ಹಾಯ್ ಹಲೋ ವೆಲ್ಕಮ್ ಬ್ಯಾಕ್ ಟು Mr.Kumbra Vlogs. ಇನಿ ನಮ್ಮೊಟ್ಟಿಗೆ ಕಿಶೋರ್ ಅನ್ನೋಲ್ಲೇ ನಮ್ಮ ಕುಂಬ್ರದ ಕಿಶೋರ್ ಬಾಯ್ ಇನ್ನೆಂಕಿಲ ಒಂಜಿ ಫಂಕ್ಷನ್ ಇದ್ದಾರಲ್ಲ ಎನ್ನ ಫ್ಯಾಮಿಲಿ ಲಾಸ್ಟ್ ಟೈಮ್ ಎಂಗೇಜ್ಮೆಂಟ್ ಹೋದಿದ್ದೆ ಯಾರು ಹೋದಿಲ್ಲ ಬಟ್ ಯಾನ್ ಈವೆಂಟ್ ಕವರ್ ಮಾಡ್ಕೊಡಿರ್ತದೆ ಸೊ ಕೈ ಒಂಜಿ ಪೂರ್ದು ನಿಗ್ಲಿ ಪೂರ ಗೊತ್ತುಪ್ಪು ಕೈ ಒಂಜಿ ಗಾಡಿ ಪೂರ್ದು ಚೂರು ಫುಲ್ ಫಂಕ್ಷನ್ ಕವರ್ ಮಾಡ್ಬೇಕು ಚೂರು ಕಷ್ಟ ಬಚ್ಚೇನ ಕಿಶೋರನಲ್ಲೇ ತೊಂದ್ರೆ ಕುಂದಾರ್ದು ಆಡೆ ಹೋದಿಲ್ಲ ನಮ್ಮ ಚೊಕ್ಕಾಡಿ ಫಂಕ್ಷನ್ ಅವನು ಸೊ ಆಡೆ ವೀಡಿಯೋದಾಗಲಿ ಎತ್ತುವೇರು ಇದೊಂಜಿ ಮೆಹಂದಿ ಕಾರ್ಯಕ್ರಮ ಇನಿ ಎಲ್ಲೇ ಮದಿಮೆ ಇನಿ ಮೆಹಂದಿ ತೊಂಜಿ ಬ್ಲಾಗ್ ನಿಗ್ಲಿ ತೂವಲಿ ಎಲ್ಲಿ ಮಟ್ಟ ಒಂಜಿ ಟ್ರೈ ಮಾಡ್ಬೆ ಎಂಚ ಫುಲ್ಲು ಹೆಂಗೆ ಕಂಡ ಇನ್ನೊಂಚೂರು ಫೇಸ್ ಮಂತ್ ಲೆಕ್ಕ ಇನಿ ಆತೊಂಜಿ ಫುಲ್ ಕೈ ರಿಕವರಿ ಆತು ಜನ ಒಂಜಿ ವಾರ ರೆಸ್ಟ್ ಬೋದು ಡಾಕ್ಟರ್ ಬಂತೇರು ದಾಲ ವೆಯ್ಟ್ ದೇರ್ ಪೋರ್ಚಿ ಪೂರ ಬಂತೇರು ಕಿಶೋರನ್ನ ವೆಯ್ಟ್ ಪೂರ ಅಂಚೆತ್ತೇನು ಕಂಟ್ರೋಲ್ ದುಲ್ಲೆ ಕೈತ ಓಕೆ ಅಂಚೈತೆ ಚೂರು ರೆಸ್ಟ್ ಬೋರ್ಡ್ ಅಂಚೈತೆ ಇನ್ನಿಲ್ಲೆಲ್ಲ ನಟಿಗೆ ಸಪೋರ್ಟ್ ಆದ ಕಿಶೋರ್ ಅನ್ನಪ್ಪೇರು ಫಂಕ್ಷನ್ ಪೂರ ಕವರ್ ಮಾಡ್ಬೇಕು ಆಂಡಾಗ್ಲಿನ ಪೋರ್ಟ್ರೈಟ್ ಬ್ರೈಡ್ ಬೊಕ್ಕ ಕಪಲ್ಸ್ ಫೋಟೋಸ್ ರೆಪ್ಪೆ ತೂಪೆ ಬರ್ಸಾಗ ಎಂಚೆ ದೆಪ್ಪಿನ ದೇವ್ರಿಗೆ ಗೊತ್ತು ಇನ್ನು ಕಾಂಡೆ ಸುರಾತನ ಬರ್ಸ ಕಿಶೋರನದ ಕೋಡೆ ಚೂರು ಬಲ್ಕಿರ್ತೀನಿ ಕಾಂಡೆ ಬರ್ಸ ಸುರಾತನ ಎಡ್ಡೆ ಒಂಜಿ ಕೋಡೆ ಓಕೆ ಇನಿ ಎಡ್ಡೆ ಬರ್ಸ ಸುರಾತನ ಮರ್ಯಾದ ಮಕ್ಕಳು ಅಂತ ಬಿದಾದ ತಿಂಗಳು ತಾಡೆ ಪೋಂದಲ್ಲಿದ್ದೇನೆ ಊರದ್ದು ತಿಂಗಳಾಡಿಯೋದು ಸೀದಾ ಬೆಲ್ಲಾರೆಗಾದ ಚುಕ್ಕಾಡಿ ಪೋಂದಲ್ಲಿ ಓಕೆ ನೆಕ್ಸ್ಟ್ ಅದು ಓಪನ್ ಅಂಚಿನ ಅಲ್ಪ ಅದಾದ ಈವೆಂಟ್ ಆಪನ್ ಆಯ್ತು ಒಂದು ಎಲ್ಲೆಲ್ಲಿ ಕ್ಲಿಕ್ ಮಾಡ್ರೆ ಅಲ್ಪ ಅಸಿಸ್ಟೆಂಟ್ ಬರ್ಬೇಕು ಕಾರಣ ಮತ್ತೆ ಲಾಸ್ಟ್ ಬರ್ತಿದ್ದೇವೆ ಸೊ ಪೊಯ್ ತಿಂಗಳು ಚೊಕ್ಕಾಡಿ ಎದ್ದೊಂದು ಬತ್ತ ಚೊಕ್ಕಾಡಿಗೆ ಎತ್ತಾರ ಚೂರು ಕೂಡ ಇನ್ನೇನ ಕಾರ್ ಇಜ್ಜನ್ನ ಕಾರ್ಡ್ ಬರ್ರವೆ ಡ್ರೈವಿಂಗ್ ಮಾಡ್ಬೇಕು ಚೂರು ಸಮಸ್ಯೆ ಕಿಶೋರನ ಅಂತೂ ಕಾರ್ಡ್ ಬರ್ಬೇಕು ಒಟ್ಟಿಗೆ ಪೋಯ್ನ ಆರ್ನ ಕಾರ್ಡ್ ಇತ್ತೇನು ಪೋಂದಲ್ಲ ರೆಡ್ ಸಿಟ್ ಎದ್ದೊಂದು ಬತ್ತ ಚೊಕ್ಕಾಡಿಗೆ ರೋಡು ಯಾರು ರೋಡ್ ಮಾಡಿದ್ವಿ ಭಾರಿ ವಿಶ್ವ ರೋಡ್ ರೀಲ್ಸ್ ಪೂರ ಬಾರ್ದು ಭಾರಿ ವೈರಲ್ ಅಂತ ನಿಂತೇವೆ ಮಸ್ತ್ ಜನ ರೆಸ್ಪಾನ್ಸ್ ಮಾತ್ರ ಬಾರ್ದ ರೀಲ್ಸ್ ಅಂಡ ಮಸ್ತ್ ಜನ ಅಭಿಪ್ರಾಯ ನಾನು ದಾದ ಮುಟ್ಟಿಯರೇ ಒಬ್ಬಜೇರು ಮೊನ್ನೆ ಜನ ಬತ್ತು ಮಣ್ಣು ಮಾಡಿಯಾರ ಈಗ ಆ ಮಣ್ಣು ಕೂಡ ಅಂಚೆ ನೀರು ಪಾಡುವರ ಅದು ಒಂಜಿ ಮನಸ್ಸು ಬೋಡು ಮುಗ್ಲೆ ರಾಜಕೀಯ ದಾತ ಪಂಡ ಇತ್ತೊಂಜಿ ನಿಜವತ್ತು ನಗರಸಭೆ ರಾಜಕೀಯ ಇದು ಮಾಡ್ಕೊಡುದು ಸ್ಟ್ರಾಂಗ್ ದಾತಲ್ಲ ಒಂಜಿ ಬಿತ್ತೆ ಬರ್ಸ ಬಿಟ್ಟು ಮಾಡ ಕಾತನಂಡ ಇಂಚ ಪೂರ ಇತ್ತಿನ ಇಂಚಿನ ನಿತ್ಯ ನಮ್ಮ ಸುಳ್ಯ ಚೊಕ್ಕಾಡಿದ ಸ್ವಲ್ಪ ಪಾಠನ ಮಸ್ತ್ ಉಂಟು ಕುಡ್ಲದಾಗ್ಲೆಲ್ಲ ಮಸ್ತ್ ಬಂದಿಲ್ಲ ಮೂಲ ಅಂಚ ಆದನ ಅಲ್ಪ ಅಂಚ ಆದನ ಅಪ್ಪಂಡ ಏತ ಕಡೆ ಇಂಚ ಆತನ ಮರ್ಯಾಲ ಬಂದಾಗ ಕಷ್ಟನೇ ಅದಾದ ನೆಕ್ಸ್ಟ್ ಮರ್ಯಾಲ ಬರಿಯಾರು ತುಂಬ ಇಕೊಂಜಿ ಜಾಗ್ರತೆ ಮಾಡ್ಕೊಂಡು ಹಾಕು ಬಾರಿ ಬಂಗ ಸರಿ ನಮ್ಮೈತೆ ಫಂಕ್ಷನ್ ಇಲ್ಲ ಹೋಗಲ್ಲ ಇನಿ ಫಂಕ್ಷನ್ ಅಂತ ಈವೆಂಟ್ ಐತ ಬಗ್ಗೆನೇ ಪಾತೆರ್ಕ ಬಾಕಿದ ಪಾತೆರ್ ನಡಿ ಎತ್ತಲು ಕಿಶೋರನ ಮಿಕ್ಸ್ ಆಪುನು ರಾಜಕೀಯ ವಿಧಿ ಈವೆಂಟ್ ಆಪುನು ಸರಿ ಎತ್ತೊಂದು ಮತ್ತೆ ಎಸ್ ನಮ್ಮ ವಿಡಿಯೋಗ್ರಾಫರ್ ನಗ್ಲು ಬೈದಿರ ಆಗ್ಲು ಚೊಕ್ಕಾಡಿ ಮೂರು ಜಂಕ್ಷನ್ ಉಂತೇರು ಬಂದಿತ್ತೆ ಬಂಡ ರೋಡ್ ಮಿಸ್ ಆಗ ಬೇಗ ಬರ್ತು ಉಂತದೇರು ಅವು ಬಂಡ ರಡ್ಡು ವಿಡಿಯೋಗ್ರಾಫರ್ ಅದು ಬಂಡ ಕುಡೋರಿ ಮೈನ್ ವಿಡಿಯೋಗ್ರಾಫರ್ ಇತ್ತು ಬರೋಡಾತೆ ಎಲ್ಲ ಮೈನೆ ಆರು ಬಣ್ಣಕ್ಕೆ ಎರ್ನಾಕ್ಲ ತಿರಂದೋದ್ರು ಬೋತೀರ ಆರು ಬಣ್ಣಾಗ ಒಂಚೂರು ಲೇಟ್ ಅವು ಅಂಚ 10 ಗಂಟೆ ಬೇರೆ ಮ್ಯಾನೇಜ್ ಮಾಡ್ಬೇಕು ಸರಿ ಇತ್ತೆ ಫಂಕ್ಷನ್ ಸ್ಟಾರ್ಟ್ ಅನ್ನಂಗೆ ಆಗಿರ್ತೀವಿ ನಾನು ಮುಗಿಲಿಕ್ಕೆ ಬರ್ತದೆ ಅವರೇ ಅಗ್ಲ ದೂರ ಪೋಪನಲ್ಲಿ ಬೇತೆ ಅಪ್ಪ ಮುಲ್ಪ ಕವರ್ ಮಾಡ್ದು ಪೋಯಿ ರೋಡ್ ಬುರದ ಆತು ಪಚ್ಚ ಪಚ್ಚ ಆತು ನಾನು ಮೂಲೆ ಪೋಲ್ಯ ಪೋಪುನ ಬೋರ್ಚಿ ಬೋರ್ಚ ವಿಷ್ಣು ಅಗ್ಲು ಉಂಟವನಲ್ಲಿ ಮೂಲ ಪಚ್ಚ ಪಚ್ಚ ಒಂದು ಪಾಪ ವಿಡಿಯೋಗ್ರಾಫರ್ ನಗಲ ಕಾರ್ ಅಲ್ಕೊಂಡು ರೋಡ್ ಪಚ್ಚ ಮೂರು ಸೈಡ್ ಬಾಡ್ಗೆ ಬೋರ್ಚಿ ವಾಲ್ ಸೈಡ್ ಬೋರ್ಚಿ ಬರ್ತಾವ ನಮಗೆ ರಿಸ್ಕ್ ಸ್ವಲ್ಪ ಸೈಡ್ ಬಾಡ್ಲೆ ಅಯ್ಯೋ ಎಸ್ ಆ ಮರ್ಯಾಲಾಗ ಫಂಕ್ಷನ್ ನಂದು ಹಿಂದೆ ಬಂಗಂದೆ ಪಾಪಾರ್ನ ಟೈರ್ ಬರೋದಿಲ್ಲ ಫುಲ್ ಕೆಸರ ಅದ ಮೂರೇ ಸೈಡ್ ಬಾಡು ವಿಡಿಯೋಗ್ರಾಫರ್ನ ಅಲ್ಪ ಆಡ್ಯಾರಂದೆ ಕೆಸರ ರಟ್ಟದ ನೆಂಚಿ ಶೇ ಮೂಲೆ ಪಡ ತೊಂದರೆ ರೋಡ್ ಆತ ಮಾರ್ಜಿನದು ಒಂದೇ ಸಮಸ್ಯೆ ಗೈಸ್ ಎಂಕ್ಲೇಂಜ್ ಎತ್ತೊಂಡಿತ್ತೆ ತುಗ ಪೋಯಿ ಮುಲ್ಪಾರ್ದು ಒಂದು ವಿಷ್ಣು ಅಂತ ವಿಡಿಯೋಗ್ರಾಫರ್ ಮಜಿಮೇಯರ್ ಮುರಾನಿದ ರೀಸೆಂಟ್ಲಿ ಮದುವೆ ಏನೊಂದು ಅಸಿಸ್ಟೆಂಟ್ ಭೂಷಣ್ ಅಸಿಸ್ಟೆಂಟಾ നേരെ എവിടെ പോകുന്നു പിന്നെ ഷൂട്ടുണ്ടാ മൈസൂരാ ഇടിപ്പോൾ തുടങ്ങല കുറച്ച് ടൈം ആവും ಮದುವೆದ ಇಲ್ಲ ಇನ್ನು ಮದುವೆಂಗಿ ಕಾರ್ಯಕ್ರಮ ಎತ್ತೊಂದು ಬತ್ತ ಬರೋದಿಲ್ಲ ಪೂರ ಹಾಯ್ ಬ್ರೋ ಹೇಳ್ಬೇಕು ಅಲ್ಲ ನಿಂದೆ ಶಾರಲ್ಲ ರೆಡಿ ಆದ್ಯಾರ ಹಾಂ ಸಜನ ಮೂಲು ಈವೆಂಟ್ದು ಇಲ್ಲಲ್ಲ ಫಂಕ್ಷನ್ ಸ್ಟಾರ್ಟ್ ಆಡತ್ತಿ ಅಂಚ ವಿಡಿಯೋಗ್ರಾಫರ್ ಮುಗ್ಲೇ ಕವರ್ ಮಾಡ್ಬೇರು ಮಧ್ಯಾಹ್ನ ಬಯ್ಯ ಮುಟ್ಟ ಬುಕ್ಕ ಅಲ್ಪ ಎಲ್ಲರದಕ್ಕೆ ಭೂಷಣ್ ಜಾಯ್ನ್ ಆಗ್ಬೇರು ಸೊ ವಿಷ್ಣು ಅಂತ ಎಡ್ಡೆ ವಿಡಿಯೋಗ್ರಾಫರ್ ಅಂಚೈತೆ ಮೂಲ ಈವೆಂಟ್ದು ಇಲ್ಲ ಫಂಕ್ಷನ್ ಸ್ಟಾರ್ಟ್ ಒಂಚೂರು ಲೇಟ್ ಆವು ರಿಲೇಷನ್ ಹಾಕೊಂಡು
ಸೊ ಯಾನಿನಿ ಬತ್ತನ ರೀಸನ್ ಬಂದ ಫುಲ್ಲು ಆಪು ಜನ ಇರು ಏನು ಬಂದ ಜಸ್ಟ್ ಯಾರು ಕಿಶೋರ್ ಅನ್ನೋರು ಫಸ್ಟ್ ಟೈಮ್ ಎಂಗೇಜ್ಮೆಂಟ್ ಬರ್ತಿತ್ತೆ ಬಾರಿ ಶೋಕ್ ಪೂರ ಆದಿತ್ತನು ಫೋಟೋಗ್ರಫಿ ಪೂರ ಕವರ್ ಮಾಡ್ತಿತ್ತೆ ನೀಟಾಗಿತ್ತು ಸಂಪತ್ತು ಹೊರಡಿತ್ತು ನಾನು ಬೈದಿ ನೀರು ತುಲೆ ಗೈಸ್ ಲಾಸ್ಟ್ ಟೈಮ್ ನಿಗ್ಲಿಗೆ ಆ ತೋಡು ತುಪ್ಪ ಐತೆ ಅಲ್ಪ ತೋಡುಂಡ ಅದಕ್ಕೋಸ್ಕರ ತುಪ್ಪ ಇರ ಅನುಪಪ್ಪೆ ಮುಂದೆ ಪೂರ ತುಪ್ಪ ಐತೆ ಕೆರೆತ್ತ ಪೂರ ಅಲ್ಪ ಕೈತಲ್ಲಿ ತೋಡು ಕೈ ಮೈನ್ ಅದು ಇನ್ನೊಂಚೂರು ಸ್ಟ್ರೈಟ್ ಮಾಡ್ತಾರೆ ನೋಡಿ ಚೂರು ಸ್ಟ್ರೈಟ್ ಮಾಡ್ಬಂಗೆ ಇಂದು ಆತುಂಡು ಇಂಚ ಫೋಲ್ಡ್ ಮಾಡಿ ಇಂಚ ಸ್ಟ್ರೈಟ್ ಮಾಡ್ಬಂದಾಗ ಇಂಚ ಚೂರು ಪೇಯ್ನ್ ಉಂಡು ಪೇಯ್ನ್ ಕ್ಲಿಯರ್ ಆತುಜಿ ನಾನು ಕ್ಯಾಮರಾ ಪೂರ ದೇರ್ಪನಾಗ ಎಂಚ ಅಂತ ಗೊತ್ತುಜಿ ಆರ ಬೆಲ್ಲಿತ್ತು ಇಂಚ ರೈಟ್ ಹ್ಯಾಂಡ್ ಲೆಫ್ಟ್ ಹ್ಯಾಂಡ್ ಅದು ಎಂಚ ಅನ್ನೋದು ರೈಟ್ ಹ್ಯಾಂಡ್ ನಮಗೆ ಊಲ ಹೆವಿ ವೆಯ್ಟ್ ದೆತ್ತೋ ನಾವು ರೈಟ್ ಹ್ಯಾಂಡ್ ಪೂರ ಬೇಲೆ ಪೂರ ಸರಿ ಆವಡು ಓಕೆ ಇಂಕ ನಿಕ್ಲಿಕ್ಕೆ ಒಂದು ಕಂಗು ಪೂರ ಪೂರ್ತು ನಮ್ಗೆ ಗಾಲಿ ಬತ್ತನಂಡ ಇದೇ ಸಮಸ್ಯೆಯಲ್ಲಿ ಅಡ್ಡ ನೀಟ ಪೂರ ಕಂಗು ಪೂರ್ತು ನಿಕ್ಲಿಗೆ ಜನ ಅಲ್ಪ ತೋಡಿತ್ತನು ತುಪ್ಪ ತೋಲಿ ಹಂಗೆ ಇಂಚಿನ ತೋಟ ಪೂರ ಡೆಂಜಿ ಹೊತ್ತೋಡು ಭಾರಿ ಶೋಕ ತೊಲೆ ಗೈಸ್ ಲಾಸ್ಟ್ ಟೈಮ್ ಏನು ವಾಡೇ ಟೈಮ್ ಅಲ್ಪ ಒಂಜಿ ಫೋಟೋ ತೆಗ್ತಾನೆ ಅಲ್ಪ ಇರ್ತಾನೆ ಹಂಚಿದ ತುಪ್ಪ ಆಯ್ತು ಓಕೆ ಏನೊಂಜಿ ಜಸ್ಟ್ ಅಡಿಕೆ ಅದಾವೆ ನಂಚ ಜಾಸ್ತಿ ಚೊಕ್ಕಾಡಿ ಸುಳ್ಯ ಬಾಗಡುಲ್ಲ ಏನು ನನ್ನ ಇಂಚಿದ ತೂದುಪಾರೆ ನನಗೆ ಜಾಸ್ತಿ ಅದು ಇಂಚಿ ಸುಳ್ಯ ಪುತ್ತೂರು ಅಟ್ಯಾಚ್ ಏನೇ ಇರ್ತದೆ ಜಾಸ್ತಿ ಇಂಚಿಗೆ ಏನು ಪುಣಿ ಇಂಕೆ ನಮ್ಮ ಚೊಕ್ಕಾಡಿ ಪ್ರೆಸೆಂಟ್ ಚೊಕ್ಕಾಡಿಲ್ಲೇ ಅಡ್ಡೆ ಒಂಜಿ ಪುದಾರ್ ಬೈನ ಉಲ್ಲಾಕುಲ್ನ ದೈವಸ್ಥಾನ ಒಪ್ಪುನ ಚೊಕ್ಕಾಡಿಡು ಬಾರಿ ಫೇಮಸ್ ಪುದಾರ್ ಬೋದ್ನ ಬಾರಿ ಕಾರ್ಣಿಕದ ಚೊಕ್ಕಾಡಿಡು ದಿಕ್ಕು ನಮಗೆ ತಿಯಾರ ಅಂಚ ಬೊಕ್ಕ ಬೇತದಾದ ಪಂಡ ಅವೇ ಎನ್ನ ಈ ಬ್ಲಾಗ್ ಪೂರ ಎಂಚ ಬರೋದು ಬಂದ ಬುರ್ದು ಒಂಜಿ ಪಾಡೋದಿಲ್ಲ ಈವೆಂಟ್ ಪೂರ ಅದು ಕೆಲವು ಪ್ಲ್ಯಾನ್ ಪೂರ ಫೇಲ್ ಆನ ಕೆಲವು ಪ್ಲ್ಯಾನ್ ಇತ್ತೇನೆ ಎನ್ನ ಬ್ಲಾಗ್ದ ಪೂರ ಅಂಚಿಂಚ ಆತಂದು ಸೊ ನಾವು ಪೋಯ್ ತುಕ ನೆಕ್ಸ್ಟ್ ಇಂಚ ಆಪನ ಏನು ಪೂರ ಪಾಡೊಂದು ಪೋಪೆ ತಿಕ್ಕುನಾದ ಆಪನಾತ್ ಪೂರ ಮಲ್ತೊಂದು ಪೋಪೆ ನಾ ಕೈ ಒಂದು ರಿಕವರಿ ಆಡು ಬುಕ್ಕ ಪೂರ ನಿಗ್ಲಿಗೆ ಬ್ಲಾಗ್ ಅಪ್ಡೇಟ್ ಆಯ್ತು ಅಪ್ಡೇಟ್ ಆಯ್ತು ಕೊರಕ ಏನು ವೀಡಿಯೋ ಏನೋ ಯೂಟ್ಯೂಬ್ ಬ್ಲಾಗ್ ಸರಿ ಪೋಯ್ ಹೆಂಗದ ನೀರನ್ನು ತಿರ್ತೊಂಜಿ ಬರೋಡೊಂದು ಬಾರಿ ಆಸೆ ನೀನಿಲ್ಲ ವೈಟ್ ಚಪ್ಪಲ್ ಬಾರ್ದೆ ಹೋ ದೇವ್ರೆ ನವ್ಯ ದಿಕ್ಕದು ಇತ್ತಲ್ಲ ಪಾಡೊಂದು ಹೊತ್ತೆ ಪೊಯ್ ಪೊಯ್ ಕಾಲಲ್ಲಿ ಪೊಕ್ಕ ಹಾಕಬೇಕು ಹಾಗೆ ಅರಿವಾಡಿಯಾರಾ ಬೇಸವಾಡಿಯಾರಾ ಆರ್ತೆ ಬೋಡ ಅಡಿ ಇಡ್ತೇ ಬೋಡ ಅಂಚ ಆರು ಉಳ್ಳ ಹೋಗ್ಬಿಟ್ಟಾರತ್ತ ಕ್ರಮಪುರ ಅವನು ಉಂಡಿತ್ತೆ ಚೂರು ಮಧ್ಯಾಹ್ನದ ಪೂರ್ತ ಒಂದು 11 ಒಂದು ಬರ್ತದೆ ನಾನೈತೆ ಹಲ್ದಿ ಕ್ರಮ ಆತು ಕೂಡ ಮದ್ರಂಗಿ ಶಾಸ್ತ್ರ ದಾದಪುರ ಕ್ರಮ ಉಂಡು ಒಂದು ಮುಲ್ಪತ್ತೈತೆ ಸುಳ್ಳ್ಯಾಡು ಕೆಲವೊಂಜಿ ಜಾಗಡಿ ಕೆಲವೊಂಜಿ ಕ್ರಮ ಉಪ್ಪುಂಡು ಹರಕೆ ಅನಗಟ್ಟನ ಅಂಚಪುರ ಐತೆ ಮುಂದಾದ ಪುನ ಗೊತ್ತುಜಿ ತುಕ ಊರ ಗೌಡ್ರು ದಾದ ಬಂದ ಪೇರು ಹನ್ನೆರಡುವರೆಗೆ ಕರೆಕ್ಟ್ ಆಗಿರೋ ನಾ ಬಂದೆ ತಕ್ಕಡ ಬಾಲ್ ಇಲ್ಲಿಗೆ ಮದ್ರಂಗಿಗೆ ಎಂಚ ಗೊತ್ತಾನದ ಫೋಟೋಗ್ರಾಫರ್ ಮೇಲೆ ಊರ ಹುಡ್ರನ್ನ ಸ್ಟ್ರಾಂಗ್ ಇಲ್ಲ ಇರೋ ಮದ್ರಂಗಿ ಬೈರ ಏತ್ ಬೈರ ಅಪನಾತ್ ಐನ್ ಲಾವ್ ಮದ್ರಂಗಿ ಕೊಯ್ಯರ ಮದ್ರಂಗಿ ದೈನ ಅದ್ ನಾವು ಹಾಂ ಮೂಜ 5 ಮಾಡ್ರಾ 5 ಹಾಂ ಸಾಕು ಹಾಂ ಸಂತೋಷನ ಬರ್ಸ ಬಿಡ್ನೊಂದು ಜಿಡ್ಡೆ ಅಂತ ನಮ್ಮಟಿ ಪ್ರಣಾಮ ಉಳ್ಳೇರ 20 ಭಾವ ಬೈದಿರಿ ದಾದ ಅಂತಲ್ಲ ಹಾಂ ಗೋಡೆ ಎಂದು ಬರೇ ಇಡತ್ತ ಊರ ಹುಡ್ರಲ್ಲೇ ಇರೋದು ಕದಾಯ ಟೆನ್ಷನ್ ಸೂರ್ಯ ಚಂದ್ರ ಹಸೆ ಮನೆ ಗೈಸ್ ಹಸೆ ಮನೆ ಬೇರೆ ಹಸೆ ಮನೆ ಇತ್ತೆ ಪೂರ ಒಂದು ಫ್ಲೆಕ್ಸ್ ಮಾಲ್ದು ಕುಂಬ್ರಾಗ ಎತ್ತೀರ ಪೂರ ಇಲ್ಲಿ ಬಿಟ್ಟು ಪೂರ ಆತ
ಅಸೆ ಮನೆ ಇತ್ತೇಪು ನಂದು ಪೂರ ಎಕ್ಸ್ಟ್ರಾ ವೆಟ್ಟಿಂಗ್ ಸಂಪಾದನೆ ಪ್ಲಾನ್ ಅದು ಫೈನಲಿ ಮುಗ್ಲ ಮುಗಿನಿ ಅದೇರ್ತು ಮತ್ತು ಜನ ಸೇರಿಯರು ಒಂದು ಹೊತ್ತಾನೆ ಗಂಟೆ ಒಂಜ ಒಂದು ಹೊತ್ತಾನೆ ನಾನು ಮದುವೆ ಮೇಲೆ ಬರಡು ಎದುರು ಎಂಟ್ರೆನ್ಸ್ ಸ್ವಲ್ಪ ಹೊತ್ತು ಬುಕ್ಕ ಮೂರೊಂಚೂರು ಕ್ರಮ ಉಂಟು ಚೂರು ಬುಕ್ಕನೇ ತಿಕ್ಕೋಯ್ ಬರ್ಸ ಹೊತ್ತಾನೆ ಹೆವಿ ಬರ್ಸ ಈ ಸುಂದರವಾಯಿ ನಂಚಿನ ಚಿತ್ರ ಬಿಡುಪಾಯಿನ ಅಕ್ಲಿಗೆ ಈತೆ ಹುಡುಗರಿಗೆ ಹೊರಮಿಲ್ಲ ಸಂಪತ್ ಅವು ಇಲ್ಲಿ ತೋಜೋಡಿ ಸಂಪತ್ ಈ ಸೈಡ್ ಉಂತಲಿ ಅಂಚಿ ಹಾ ಮೆಲ್ಲ ಇಲ್ಲದಲೇ ಬೋಚಿ ಲೈವ್ ಲೈವ್ ಉಂಟು ನಿಗ್ಲಿಗೆ ಗಮ್ಮತ್ತು ಇಲ್ಲಿ ಘಟನೆ ಈಗ ಬಂತು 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 ಮಜ್ಮಲ್ಕ ರೆಡಿ ಆಯ್ತು ಸಂಪಾದನೆಗಳು ಗರ್ನಲ್ ಆರ್ಡ್ರ್ ಓದ್ತಿರಲ್ಲ ಕಥೆ ಇಲ್ಲ ಸಂಪತ್ತು ಐಕು ಕೂತೊಂದಿಲ್ಲ ಇರು ಕರ್ನಲ್ ಅರ್ಪೋರ್ತೊಂದಿಲ್ಲ ఆయన మాటలు పోతుంది ఉడ్ಲಿ ಆರು ಕೂಡ ಕೈಟ್ ದಕ್ಕಿರೋತೀರು ಬೋರ್ಚಿ ಮಾರೇ ಬೋರ್ಚಿ ಅಭ್ಯಾಸ ಇಜ್ಜಿ ಸಂಪತ್ ಕರ್ನಲ್ ಗೊತ್ತುಜಿ ಅಯ್ಯೋ ಚೋತಿರಾಳೆ ತಿರ್ಗ್ಲಾ ಚೋತಿರ್ಗದ ಅಂಜಿ ಬರಿಕೊಂಡು ಸಂಪತ್ ಅದೇ ಬದಿತೀರಿ ಸಂಪತ್ತಿಗೆ ಗಮ್ಮತ್ತುಂಟು ಕೊಟ್ಟದು ಅಲ್ಲಿ ಕೊರ್ನಾಗ ಗೊತ್ತಾಡತ ಅಕೌಂಟ್ ಬರುದನ ಸೂಪರ್ ಅಚ್ಚ ಮಿಷಿನ್ ಪಾಸ್ ಸಂಪಾದನ ಈತ ಬುಕ್ ಐಟ್ ಸಿಗರ್ ಲೈಟ್ ಯಾವ ಜಿ ಯಾರಿಗಾದರೂ ಗರ್ನಾಲ್ ದಕ್ಕಬೇಕಾದರೆ ಸಂಪತ್ತನ್ನು ಸಂಪರ್ಕಿಸಿ ಫುಲ್ ಸ್ಟಡಿ ಆಯಿರು ಒಂಜಿ ಮದ್ವೆಂಗಿಡಿ ಅಲೆ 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 ತುಲೆ ಗೈಸ್ ದಾದನ ಧೈರ್ಯ ಅವು ಚೂರು ಲೇಟ್ ಆಪ್ಜ ದೇತನ ಮಸ್ತ್ ಲೇಟ್ ಆಪ ಹಲೋ ಅಂಡ ಹೊರ ಮಾತ್ರನಾ ಸೂವೆ ಆವಿಡೈತೆ ಈಗ ಅಲ್ಲೇ ಅಲ್ಲೇ ಜಾಗ್ರತೆ ಅದೇ ಆಪ್ಜ ಆಕಲಲ್ಲ ಆಕಲು ಅವು ನಿಖಲ್ ಬಾಲೆ ಅರ್ಧ ಗಂಟೆ ಆಪುಂಡವು ಬಲೆ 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 ಪೊರ್ತುಂಡವು ವಾ ಒಂಜಿ ಅವಸ್ಥೆ ಗ್ಯಾಸ್ ಹೆಚ್ಚಿಗೆ ಐತಿ ಅದು ಎತ್ತುಂಡಿ ಅಂಚೆ ಪೊತ್ತುನ ಕ್ಯಾನ್ ಲೆಕ್ಕ ಓ ಏರೆ ಗೊತ್ತು ಮಾರೆ
फुल अपडेटेड करना हो सरी अंडी रेडी आउनु ಸಂಪತ್ ಓಲ್ ಬಲುತ್ತಿಕ್ಕು ಒಂದು ಜೋಕ್ಲಿ ಹೊಡಿತೀನಿ ಸಂಪತ್ ಅವು ಜೋಕ್ಲು ಹಾಂ ನೀ ಅಡ್ಡೆ ದೆಸೆಂಡಿ ಸಂಪತ್ತಿರಿ ಅರೆ ಬರಲಿ ಅಲ್ಲೇ ಜೋಕ್ ಒಂಜಿ ಜೋಕ್ಲಿ ಜೋಕ್ಲೆ ಕೊರ್ರವು ಅವರಿನ ಕೊಡ್ತೀರಿ ಗೌಡ್ರಿ ಏರೆಲ್ಲ ಕೂಡ ಪ್ರಣಾಮಲ ಮಾಡ್ಲಾ ಗಮ್ಮತ್ತಿನೊಲಿ ಬರ ಪ್ರಣಾಮ ನಮ್ಮ ತಿನ್ಕ ಭಾರಿ ಬಡ ಒಂದೊಂದು ವಾರ ಪ್ರಣಾಮ ಒಂಜೊಂಜಿ ಗ್ಯಾಪ್ ತಿಕ್ಕೊಂಡು ಎಡ್ಡೊಂಜಿ ವೇದಿಕೆ ವಿಷ್ಣುಲ ಪಾಪ ಪುರ ಬಡ ಆತನ ಗಂಟೆ ಒಂಜರ ಆಗ್ತದೆ ಸಂಪತ್ತಿಂತಾರ ನಿಂದೆ ಪ್ಲಾನ್ ಹಾಂ ಇರ್ ನಿಜ ತಿನ್ರಿಜ್ಜಿರಿ ನಾನೆಲ್ಲ ಊಟ ತಿನ್ಪೋರ್ಜಿ ಬರಲಿ ತಿನ್ಪೋ ಅಂತ ಚೋಲಿ ಸಮೇತ ಬರ್ತೀರಿ ಒಣಸ ಒಂದೊಂದು ರೈಟ್ ಅದು ವಿಷಯ ಸುರಂಡು ಏನು ಒನಸ್ವಾದ ಮತ್ತೆ ಟ್ಯಾಬ್ಲೆಟ್ ಬರೋದು ಬಡ ಅಂತೆ ಒನಸು ಮಾಲ್ದು ಹೋಗೋದಿಕ್ಕು ಪೂರ ಉಂಟು ಸಂಪತ್ತಲ್ಲ ಬಲ್ಸ್ ದೂರ ಒನಸು ಮಾಲ್ತೊಂದು ಪೀಸಾ ಲೆಗ್ ಪೀಸಾ ಓಕೆ ವೆಜ್ಜಪ್ಪ ನಂದು ಇದು ತಿಂದಿನ ಮಾಡಿ ತೆಂಕಲ್ ಎಲ್ಲ ಕತ್ತಲೆ ಗಮ್ಮತ್ತು ಸಿತೇನ ಒನ್ಸಾಂದು ತಿರ್ತು ತೋಟ ಬರ್ತು ದೊರಕ ತೋಟ ಎಕ್ಕಟ್ಟು ನಿಗ್ಲೆ ತೂಪೆ ಏನು ಜಸ್ಟ್ ಹಿಂಗೆ ಟಾಯ್ಲೆಟ್ ಅದು ಬೋತನು ಒಂದು ಬೋತೊಂಜಿ ಪಡಿಕೆ ತೋರ ನೆಮ್ಮದಿ ಹಾಕೊಂಡು ಸೊ ಪೋಯ್ ಇತ್ತೆ ಬರ್ಸಾರ್ಪನ ಸೀನ್ ಇತ್ತೆ ಯಾರನ್ನ ಮೆಹಂದಿತ ಕ್ರಮ ಮಾತಂಡು ಮೆಹಂದಿದ ಆದ ಬಂಡ ಮೈನ್ ಮುಲ್ಪ ಅವೇ ಮದರಂಗಿ ಮೈ ಒಂದು ಮಂಜಲ್ ಬುಕ್ಕ ಮಂಜಲ್ ಅದು ಬುಕ್ಕದಾದ ಹಸೆ ಮನೆ ಉಂಡು ಗುಂಬ ಪೂಜೆ ಉಂಡು ಬುಕ್ಕ ಮದರಂಗಿ ದೀಪನ ಅತ್ತೆ ಕ್ರಮ ಅವೊಂಜಿ ಇಡೀ ದಿನ ಪೋಪುನ ಐಕ್ಯ ಅಂಚನೆ ಪೋಪುನ ಅಂದು ಬೇಗ ಅಂಡು ಮೂಲು ಸೊ ಇತ್ತೆ ಏರ್ನ ಹರ್ಷಿತನ ಮದಿಮಲ ಇತ್ತೆ ಎಂದೋ ಅವನು ನೆಂಚಿನ ವನಸ ಅವನು ಅಂಚೆ ವಿಷಯ ಅಂಚ ಆತ ಅದಪ್ಪುನು ವಿಷಯ ಏನಿತ ಬುಕ್ಕ ನಾನೈತೆ ಎಲ್ಲೇ ಮೊರ್ನಿಸಿದ ಹಾಲಿಗೆ ಬೇಗ ಕಾಂಡೆ ಬೇಗ ದಾರೆ ಬೇಗ ಒಂದು ಸೊ ಅಂಚ ಇನ್ನಿತ್ತೊಂದು ಈವೆಂಟ್ ಈತಾತಂದು ನೆಕ್ಸ್ಟ್ಲ ಪಾಡುವೆ ಸಿಂಗಲ್ಸ್ ಪೂರ ಏನು ದೆಪ್ಪೆ ಟ್ರೈ ಮಾಡ್ಪೆ ನಾಳೆ ದೆಪ್ಪೆ ನನಗೆ ನೀ ಯಾವ್ದು ಕೈ ಪೇಯ್ನ್ ಉಂಡು ಆಲ್ಮೋಸ್ಟ್ ಪೇಯ್ನ್ ಬರ್ಪು ನಾನು ಎಂದಾಲ ಬೇಲೆ ಮಾತು ಜಂಚೆ ಲೈಟ್ ಪೇಯ್ನ್ ಉಂಡು ಅದೆಲ್ಲ ಐತೆ ಅವೇ ಕ್ಯಾಮರಾ ಪತ್ತದೆಲ್ಲ ಬೇಲೆ ಮಾತು ಒಂಚೂರು ಪೇಯ್ನ್ ಇತ್ತು ಅಂತ ಹೋಗಿ ಸೊ ಸರಿ ಒಂದು ಎಡ್ಡೆ ವೈ ಬಿಡ್ಬೋದು ಬರ್ಪೆ
ಎಸ್ ಮದ್ರಂಗಿದ ಈವೆಂಟ್ ಪೂರ ನಾನೈತೆ ಅಲ್ಲೇ ಬುಲ್ಪುಗು ಮಾರ್ನಿಂಗ್ 5:30 ಹಾಲ್ಗೆ ಎತ್ತಿರಂಗಿ ತನಮಲ ಬಿದ್ದ ಡೇರೆ ಪೂರ ಆಂಡಿತ್ತೆ ಅಕ್ಕೆಲ್ಲ ಪೋಪುನಾಗಲಿ ವೀಡಿಯೋದಾರ ಬೇತೆ ಹೊತ್ತು ಎಲ್ಲ ಇತ್ತೆ ಬೇತೆ ವೀಡಿಯೋದಾರ ಬರ್ಪೇರು ನಮ್ಮ ಭೂಷಣ್ ಪಂದು ಸೊ ಬರ್ತಿ ತಿಂಗಳು ಇದಾಳಲ್ಲ ಬರೋಣ ಎಲ್ಲ ಮದಿಮಲೆ ಎಲ್ಲ ಎಲ್ಲ ಮದಿಮೆ ಬಾರಿ ಎಕ್ಸೈಟ್ಮೆಂಟ್ ಎಲ್ಲ ಮಾರ್ನಿಂಗ್ 5:30 ಕಲ್ಪಲ್ಲ ಮುಲ್ಪರ್ದು ನಿಗ್ಲು ಬೇಗ ಬಿದ್ದಾಳೆ ಓಕೆ ಬಾಯ್ ಬಿದ್ದಾಡೆ ಸರಿ ಬಾಯ್ ಬಾಯ್ ಎಲ್ಲ ಏನು 5:30 ಕುಲ್ಲ 5:30 ಹೋಯ್ ಬ್ರೋ ಬಾಯ್ ಎಲ್ಲ ಕಾಂಡೆ ಸರಿ ಬಾಯ್ ಓಕೆ ಇಂಗ್ಲಿಪ್ಪು ಸಂಕ್ಲೆಂತ ಮದ್ರಂಗಿದ ಈವೆಂಟ್ ಮುಗಿಂಡು ಆಡಿಗೆ ಎತ್ತನಾಗ ಜನ್ರೇಟ್ರು ನಂಚ ಪಾತ್ರ ಓಕೆ ಎಲ್ಲರೂ ಬಾಯ್ ಬಾಯ್ ಆಗ್ತಿದ್ದು ಎಸ್ ಸಂಕ್ಲಿ ನಿಂತ ಈ ಬ್ಲಾಗ್ ಇಡು ಎಂಡ್ ಮಾಡ್ತಲ್ಲ ಮದ್ರಂಗಿದ ಈವೆಂಟ್ ಮುಗಿಂಡು ನಾನು ಮುಲ್ಪದ ಸೀದಾ ಕುಂಬ್ರ ಒಬ್ಬನ ಕುಂಬ್ರದ್ದು ಆಂಡ್ ಎಲ್ಲ ಮಾರ್ನಿಂಗ್ ನಾನು ಸಿಕ್ಕ ಓಕೆ ಜನ್ರೇಟ್ ಸೌಂಡ್ ಒಂದು ಬಾಯ್ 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 ಬಾಯ್